ಒಂದು ದಾದ ವಿಷಯ ಉಂಡ ಪುಲಿತ ಬದಲಿಗೆ ಉನ್ನೇನು ನುಂಗಾದು ಪಂಡ ನುಂಗ್ ಮಸ್ತ್ ದಿನ ನುಂಗಾದು ಒಂಚೂರು ತೋಚ್ಪವ್ಯಾನ್ ಅಷ್ಟೇ ಫ್ರೂಟ್ ದೆಪ್ಪಾಯಂತೆ ಕಾಯಿ ಇಂಚ ಉಂಡು ಇದು ಪರಂದು ಪುಳಿ ತುಂಬ ಪುಳಿ ಇದು ರಡ್ಡು ಬೀಜ ಉಂಡು ನಮಸ್ತೆ ಮತ್ತೆ ಲೆಂಚೊಲ್ಲರು ಹೊಸ ವೀಡಿಯೋಗೆ ವೆಲ್ಕಮ್ ಇನ್ನಿತ ವಿಶೇಷ ಬಂಡ ಒಂಜಿ ಫ್ರೂಟ್ ತೂವರೆ ಎಗ್ ಫ್ರೂಟ್ ಲಗನ ಉಂಡು ಆಂಡ ಎಗ್ ಫ್ರೂಟ್ ಹತ್ತು ಒಂದು ಜಾರಿಗೆ ಕಾಯಿ ಬಂದ್ಬಿಡು ತುಳುಟು ಅಂಚ ಐತ ಮರ ಒಂದು ಕಾಯಿ ಇಂಚಪ್ಪುಂಡು ಪರಂದು ಇಂಚಪ್ಪು ನಾವು ಇತ್ತೆ ಅಂದು ಇದು ಆತಂಡು ಅಂಚ ಮರತ್ತ ಉಲ್ಲ ಒಂದೊಂಚೂರು ಗೊತ್ತಾ ಒಂದು ಜಾರಿಗೆ ಕಾಯಿ ಬಂತಾರೆ ತುಳುಟು ಈ ಇಂಗ್ಲೀಷಿಡು ಗ್ಯಾಂಬೋಗೆ ಫ್ರೂಟ್ ಬಂದು ಇಂಡಿಯನ್ ಗ್ಯಾಂಬೋಗೆ ಫ್ರೂಟ್ ಒಂದು ದಾದ ವಿಷಯ ಉಂಡ ಪುಲಿತ ಬದಲಿಗೆ ಉನ್ನೇನು ನುಂಗಾದು ಪಂಡ ನುಂಗ್ ಮಸ್ತ್ ದಿನ ನುಂಗಾದು ಒಂಚೂರು ತೋಚ್ಪವ್ಯಾನ್ ಅಷ್ಟೇ ಫ್ರೂಟ್ ದೆಪ್ಪಾಯಂತೆ ಕಾಯಿ ಇಂಚ ಉಂಡು ಇದು ಪರಂದು ತೆಗೆದು ಸರಿ ಉಂಟಲ್ಲ ಉನ್ನೇನು ಇಂಚ ಆ್ಯಕ್ಚುಲಿ ನೆಟ್ಟರ ಮಲ್ಲ ಅಮರುಂಡು ಪನೊಂದಲ್ಲಿ ಅದು ಅಂಚ ಸೇಮ್ ಎಗ್ ಫ್ರೂಟ್ ಲಾಸ್ಟ್ ಟೈಮ್ ಎಗ್ ಫ್ರೂಟ್ದ ವೀಡಿಯೋ ಬರ್ದಿತ್ತೆ ಅಂಚೆನೇ ಉಂಡು ನಾನು ಎಗ್ ಫ್ರೂಟ್ ಹತ್ತೊಂದು ಜಾರಿಗೆ ಕಾಯಿ ಒಂದು ಇಂಚ ತಿನ್ನೋಲಿ ಪುಳಿ ತುಂಬ ಪುಳಿ ಇದು ರಡ್ಡು ಬೀಜ ಉಂಡು ಒಂಜಿ ರಡ್ಡು ಉನ್ನೇನು ನಾನು ನೆಂಜ ಸ್ಕಿನ್ ಉಂಡು ಅದೇ ಸ್ಕಿನ್ನನ್ನು ದೊಂಬುಡು ನುಂಗಾಯಿ ಬೊಕ್ಕ ಹೊಸದಾನ ಇಂಚಾಪುಂಡು ಒಂದು ನುಂಗಾಡಾಗ ಫಸ್ಟ್ ನುಂಗಾನ ಇಂಚಪ್ಪುಂಡು ಬೊಕ್ಕ ಇಂಚಾಪುಂಡು ಬೊಕ್ಕಂತ ನುಂಗಾಯಿ ಬಿಟ್ಟಿಗೆ ಕೂಡ ಕಪ್ಪಾಪುಂಡು ಅವೇನು ಒಂಜಿ ದಿನ ನೀರು ಪಾಡ್ದಿಂಡ ಆಯ್ತಾ ಫುಲ್ಲು ಒಂದು ಬೂರು ಪಂಡ ಪುಳಿ ಆ ಪುಳಿನ ಬೊಕ್ಕ ನಿಕ್ಲೆಗ್ ಒಂದು ಪುಳಿತ ಬದಲು ಒಂದೇನು ಯೂಸ್ ಮಾಡ್ಬೋದು ಭಾರಿ ಟೇಸ್ಟ್ ಮೀನುದ ಕಷ್ಟ ಹೆಚ್ಚು ಯೂಸ್ ಮಾಡ್ಬೇಕು ಬೊಕ್ಕ ವೆಜ್ಜಿಡು ಗೊತ್ತು ಜೊಯ್ಕು ಯೂಸ್ ಮಾಡ್ತಾರೆ ಬಂದು ಆಂಡ ಭಾರಿ ಪರಿಮಳ ಬರ್ಪುಂಡವು ಆಯ್ತ ಒಣಸು ಅವನು ಮಾತು ಮಾಡ್ತಾರೆ ಅಂಚೆ ಈ ಮರ ತೂನ ಹೀರೆ ಮಾತು ಉದ್ದ ಟೈಪ್ದ ಹೀರೆ ಕಾಯಿ ತುಯ ತುಪ್ಪಾಯನ್ನು ಪರಂದು ಇಂಚ ಹಾಕೊಂಡು ಒಂತೆ ತಿನ್ನೋಲಿ ಒಂಜಿ ಟೇಸ್ಟ್ಗೋಸ್ಕರ ತಿನ್ನೋಲಿ ಪಣ ತಿಂದಾಬಿಜಿ ಭಯಂಕರ ಪುಳಿಯೋ ಅಂಚೆ ಇಂಚ ಉಂಡೆ ಹೊರದಿತ್ತದು ತಿಂದ್ರಾಯ್ತು ಬಾಕಿದ ವಸ್ತು ಅದು ನಿಂತ ಖಾಲಿ ಆಯ್ತು ಓಕೆ ಮರ ತೂದು ಇಂಚ ನಿಕ್ಲು ಆಲ್ಮೋಸ್ಟ್ ಹೆಚ್ಚಿನಾಗ್ಲಿ ಗೊತ್ತುಪ್ಪು ತುಳುನಾಡು ಒಂದು ನೆತ್ತ ಬಗ್ಗೆ ಒಂದು ದಾದ ಅಂದು ಅಂಚ ಅಂಚೆ ಒಂಜಿ ಮರ ಮುಲ್ಕಿಡು ಇಂಗ್ಲ ಮುಲ್ಕಿಡಿತ್ತು ಅಂಚೆ ಅದು ರಪ್ಪ ಒಂಜಿ ಆನೆ ತೋಂದು ಬಂಡ ಫ್ರೂಟ್ ತಿಕ್ಕುಜಿ ಆರೆ ಅಂಚೆ ಇನ್ನೊಂಜಿ ಮಲ್ಲ ಫ್ರೂಟ್ ಇತ್ತು ನನ್ನ ಮತ್ತೇನಾಡು ಫುಲ್ ಆವು ಅಪ್ಪಾಗ ಕುಡಾರ ತುಪ್ಪ ಕೊಡೋಣ ಓಕೆ ಈ ವಿಡಿಯೋ ನಿಕ್ಲಿ ಇಷ್ಟ ಅನ್ನೋದಿನ್ವೆ ನೆಕ್ಸ್ಟ್ ವಿಡಿಯೋ ಕೂಡ ವಿಡಿಯೋ ಇರ್ತಿತ್ತು ಬಾಯ್. ಇದು ಬ್ಯಾಗ್ ಇದು ಮೇಲೆ ಬರಲಿ ಅದು ಮತ್ತೆ ಒಂದು ಎಂತ ಹೇಳಿದ್ರು ಜಾರಿಗೆಲ್ಲ ಜಾರಿಗೆ ಅದಾ ಹಾಂ ಒಂದು ಜಾರಿಗೆ ಕಾಯಿ ಬಂತಾರೆ ತುಳು ಅವು ಸ್ವಲ್ಪ ಆ್ಯಂಗಲ್ ಇದು ಈಗ ಬೀಜ ಪುಳಿ ಒಂದು ಮುಳ್ಳುದ ಒಂಜಿ ಫುಲ್ಲು ಮುಳ್ಳು ಹಿರೇ ಬಂದು ಇಜ್ಜಿನಕ್ಕೆ ಒಂದು ಫ್ರೂಟ್ದ ಗಿಡ ಗೊತ್ತಿತ್ತಲ್ಲ ತಲ್ಲೆ ಅವು ರೆಡ್ ಕಲರ್ ಬರ್ಕೊಂಡು ಓಕೆ ಅವು ಅದ್ರ ಬಗ್ಗೆ ನೆಕ್ಸ್ಟ್ ವಿಡಿಯೋ ಬಂದ್ಪೆ.